ಗೈಸ್ ನಮಸ್ಕಾರ ಮಾತಾರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದಿಶಾಸ್ ವ್ಲಾಗ್. ಯಾನಿ ನೀ ಸ್ಪೆಷಲ್ ಮಂತೊಂದುಲ್ಲವೆ ದಾದೆ ಪಂಡ ಪನ್ನೀರ್ ಮಸಾಲ ಮಲ್ಪುಗ ಅಂದು. ಸೊ ಪನ್ನೀರ್ ಮಸಾಲ ಮಂತೊಂದುಲ್ಲೆ ಐಕಿತ್ತೆ ಟೊಮೆಟೊ ಕಟ್ ಮಂತೊಂದುಲ್ಲೆ ಟೊಮೆಟೊ ಕಟ್ ಮಂದೆ ತೊನೊಂದುಲ್ಲೆ. ನೆಕ್ಸ್ಟ್ ಪೂರ ದಾದ ಇಂಗ್ರೀಡಿಯೆಂಟ್ಸ್ ಬೋರ್ಡ್ ಅವಿನ್ ಪೂರ ರೆಡಿ ಮಂತ್ ದೀಂಡ ಬೊಕರ ಪರ ಪಕ್ಕ ಆಪುಂಡತೆ. ಸೊ ಐಕ ಅದು ಇತ್ತೆ ಟೊಮೆಟೊ ಕಟ್ ಮನ್ಪುನು. ಒಂಜಿ ಟೊಮೆಟೊ ತೊಂದೆ ಒಂಜಿ ಮೀಡಿಯಂ ಸೈಜ್ ದ ಐಡ್ದಕ್ಕ ಒಂಜಿ ಆನಿಯನ್ ಒಂಜಿ ಆನಿಯನ್ ಪಂಡ ಚೂರ್ ಚೂರ್ ಮನ್ಪುನು ಒಂತೆ 200 ಗ್ರಾಮ್ ದ ಮನ್ಪುನು ಗೊತ್ತಾಂಡೆ ಪಂಡ ಟೇಸ್ಟ್ ಎಂಚ ಪನೊಡ್ದೆ ಪಂಡ ಯಾನ್ ಫಸ್ಟ್ ಟೈಮ್ ಅವೆ ಪನ್ನೀರ್ ಮಸಾಲ ಮಲ್ಪುನು. ಸೊ ಕೇಂಡೆ ಮಮ್ಮಿಡ ಎಂಚ ಮನ್ಪುನು ಆರ್ ಇಂಚ ಅನ್ ಪಂಡೇರು. ಸೊ ಆರ್ ಪಂದು ಕೊರ್ಲಕನಿತ್ತೆ ಮಲ್ತೊಂದುಲ್ಲೆ ಎಂಚ ಬರ್ಪುಣಂದು ಗೊತ್ತುಜಿ ಎಂಚ ಬರ್ಪುಣಂದು ಏನೈತೆ ವಿಡಿಯೋಗ್ರಾಫರ್ ಅಲ್ಲಿ ಇರತ್ತೆ ಆರ್ ಕಿಂದ ಬನೋಡು ಎಂಚ ಆತನಂದು. ಸೊ ಬಲೆ ಪೂರ ಕಟ್ ಮಂತದೆ ತೊಂದು ರೆಡಿ ಮಲ್ಪುಗ ನನ ಪನ್ನೀರ್ ಗ್ರೇವಿ ಮಲ್ಪನಾಗ ತಿಕ್ಕಗ ಓಕೆನಾ. ನೇ ಮುಲ್ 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 ಅಮ್ಮಂತುಲೆ ಅಮ್ಮನ್ ನೀರುಳ್ಳಿ ಪೂರ ಕಂತು ಕೊರೊಂದುಲ್ಲೇರು ಟೊಮೆಟೊ ನೀರುಳ್ಳಿ ಪೂರ ಎಂಕಿನಿ ಹೆಲ್ಪರ್ ಆರೆ ಅದೇ ಅಮ್ಮ ಅದ ಇದು ಇಂಚೋಲೆ ಇಂದೆ ಗೈಸ್ ಯಾನು ಕಟ್ ಮಲ್ಪುನ ಕರೆಕ್ಟ್ ಇಜ್ಜಿಗೆ. ಸೊ ಆನಿಯನ್ ಕಟ್ ಮಂತೊಂದುಲ್ಲೇರು ಮೇಡ್ದೆ ತೊಂದು ಏನ ಕಟ್ಟಿಂಗ್ ಕರೆಕ್ಟ್ ಇಜ್ಜಿಗೆ ಮಲ್ಲ ಗೊತ್ತಿತ್ತಿಲ್ಲಕ. ಸೊ ಕಣ್ ಸಣ್ಣ ಸಣ್ಣ ತೋರ್ಸ್ಬೋಡ ಪೀಸ್ ಆನಿಯನ್ ಕಟ್ಟಿಂಗ್ ಆಂಡ್ ರಪರ ಪಕ್ಕ ಉದ್ದ ಉದ್ದ ಫುಲ್ ಎಡ್ಡೆ ಕಟ್ಟಿಂಗ್ ಕೊಂಚ ಎಡ್ಡೆ ಜನ ತೆಗೆದ ಮುಲ್ಪ ಆನಿಯನ್ ಕೂಡ ಏನು ಒಂಜಿ ಮೀಡಿಯಂ ಸೈಜ್ ಆನಿಯನ್ ತೊಂದೆ ಅದೇ ನೈಫ್ ಎಡ್ಡೆಜ್ಜ ಶಾರ್ಪ್ ಇಜ್ಜಿ ಅದೇ ಆದಿ ಬುಲಿಪುನ್ ಆಯ್ತು. ಸೊ ಕ್ಯಾ ಮನ್ಪುಜ ಸೊ ಕಟಿಂಗ್ ಪೂರ ಆವಡ್ ಗೈಸ್ ಕಟಿಂಗ್ ಪೂರ ಅದು ಇಕ್ಕೋನಮ್ಮ ಓಕೆತಾ ತುಷ್ಪನ್ ಗೈಸ್ ಮುಲ್ಪ ಆನಿಯನ್ ಟೊಮೆಟೊ ಬೊಕ್ಕ ಕಾಯಿ ಮುಂಚಿ ಕಟ್ ಮಂದೆ ತೊಂದಾಂಡ್ ನಮ್ಮನ ಸರತೇರು ಮಿಸ್ಟರ್ ಪರ್ಫೆಕ್ಟ್ ಅನ್ ಹಸ್ಬೆಂಡ್ ಕಟ್ ಮಂತ್ ಕೊರಿಯರ್ತುಲಿ ಆನಿಯನ್ ಬೊಕ್ಕ ಕಾಯಿ ಮುಂಚಿ. ಸೊ ಇತ್ತೆ ಪನ್ನೀರ್ದೆ ತೊಂದೆ ಅನ್ನು ನಂದಿನಿ ದಕ್ಲ 200 ಗ್ರಾಮ್ಸ್ ಪನ್ನೀರ್ದೆ ತೊಂದೆ. ಸೊ ಪನ್ನೀರಿನ ಇತ್ತೆ ಕ್ಯೂಬ್ ಕ್ಯೂಬ್ ಲಕ್ಕ ಕಟ್ ಮನ್ಪುಗ ಆಪುಂಡು ವೇಟ್ ಗಟ್ಟಿಂಡುಪಾ ಕ್ಯೂಬ್ ಕ್ಯೂಬ್ ಮನ್ಪತೆ ಮಲ ಮಲ್ಲ ಒಪ್ಪಡ ಇತ್ತು నేను రెడ్ పీస్ మనుపు కదా ಅತಿತ್ ಮಲ ಮಲ ಒಪ್ಪಡ ಗೈಸ್ ಇಂದೆ ಪನ್ನೀರ್ ಪೂರ ಕಟ್ ಮಂದೆ ತೊಂದಾಂಡದೆ ಇಂಚ ಕ್ಯೂಬ್ ಕ್ಯೂಬ್ ಟೈಪ್ ಕಟ್ ಮಂತ ತೊಂದೇನು. ಸೊ ಇತ್ತೆ నేను ಮ್ಯಾರಿನೇಟ್ ಮನ್ಪೆರೆ ಚೂರು ಮುಂಚಿದ ಪೊಡಿ ಚೂರು ಪಡೊಂದುಲ್ಲೆ ಖಾರಗ್ ಐಡ್ದಕ್ಕ ಚೂರ್ ಮಂಜಲ್ ಚಿಟಿಕೆ ಚೂರ್ ಚಿಟಿಕೆ ಉಪ್ಪು ಪಾಡೊಂದುಲ್ಲೆ. ಸೊ ನೀನಿತ್ತೆ ಮಿಕ್ಸ್ ಮನ್ಪುಗ ಮ್ಯಾರಿನೇಟ್ ಮನ್ಪುಗ ಶೋಕು ಪೂರೆಕ್ಲ ಸ್ಪ್ರೆಡ್ ಆವಡ್. ಸೊ ಇತ್ತೆ ನೀನೊಂತೆ ಪೊಡ್ತು ದೀಕ ಇತ್ತೆ ಮಸಾಲ ಗ್ರೇವಿ ಮನ್ಪೆರೆ ದಾದ ಪೂರ ಬೋರ್ಡ್ದು ರೆಡಿ ಮಂತೊನ್ಗ ಕಟಿಂಗ್ ಮಂತದ ಆತಂಡು ನನ್ನ ಗ್ರೇವಿ ಮನ್ಪುಗ ಓಕೆ. ಈಗ ಏನೊಂಚೂರು ದಪ್ಪ ಕೊಜ್ಜಪ್ಪದೆ ತೊನೊಂದುಲ್ಲೆ ಐಕ್ ಒಂಜಿ ಸ್ಪೂನ್ ದಾತ್ ಜೀರಾ ಪೌಡರ್ ಒಂಜಿ ಅರ್ಧ ಸ್ಪೂನ್ ದಾತ್ ಜೀರಾ ಪೌಡರ್ ಪಾಡ್ಲಿ ಕೊರಿಯಂಡರ್ ಪೌಡರ್ ಕೊತ್ತಂಬರಿ ಪೌಡರ್ ಪಾಡ್ಲಿ ಒಂಜಿ ಸ್ಪೂನ್ ದಾತ್ ಬೊಕ್ಕ ಖಾರಗ್ 2 ಟೇಬಲ್ ಸ್ಪೂನ್ ದಾತ್ ಮುಂಚುದಡಿ ಪಾಡೊಂದುಲ್ಲೆ ಇಂಕೊಂಚೂರು ಖಾರ ಇಷ್ಟ. ಸೊ
ಕಾಯಿ ಮುಂಚೆಲ್ಲ ಪಾಡ್ದತಿ ಸೊ ಒಂಜಿ 2 ಸ್ಪೂನ್ ದಾತಿ ಯಾವು ಒಕ್ಕ ಬೊಡಿತಿನ ತೂದು ಪಾಡೋಲಿ ಅವ್ರು ಚಿಟಿಕ್ಕೆದಾತು ಈತಿ ಯಾವು ಚಿಟಿಕ್ಕೆದಾತು ಮಂಜಲ್ ಪಾಡೊಂದುಲ್ಲೆ ಸೊ ಒಂದೇನಿತ್ತೆ ಮಿಕ್ಸ್ ಮನ್ಪುಗ ಒಂದು ಮಿಕ್ಸ್ ಮಲ್ತು ದಾಂಡ್ ಇತ್ತೆ ಆನಿಯನ್ ಟೊಮೆಟೊ ಪೂರ ಉಂಡತಿ ಅವೇನು ಒಂಚೂರು ಫ್ರೈ ಮಲ್ತದ್ದು ಗ್ರೈಂಡ್ ಮಲ್ಪೆರಂಡು ಸೊ ಅವೇನ್ ಮಲ್ಪುಗ ಪನ್ನೀರ್ ಫ್ರೈ ಮಲ್ಪೆರೆ ನೆಕ್ ಬಣಲೆಗ್ ಒಂಚೂರು ತುಪ್ಪ ಪಾಡೊಂದುಲ್ಲೆ ಒಂಜಿ ಸ್ಪೂನ್ ದಾತು ತುಪ್ಪ ತುಪ್ಪ ಒಂಚೂರು ನೀರಾವಡು ಚೂರು ಬಟರ್ ಪಾಡೊಂದುಲ್ಲೆ ತುಪ್ಪಲ ಬಟರ್ಲ ನೀರಾವಡು ಶೋಕು ಸೊ ಬೆಚ್ಚಾಯಿನೆ ನೆಕ್ಕಿತ್ತೆ ಪನ್ನೀರ್ ಪಾಡ್ದು ಒಂಜಿ 2 ಮಿನಿಟ್ಸ್ ಫ್ರೈ ಮಂತಂಡ ಯಾವು ಜಾಸ್ತಿ ಬೊಡ್ಚಿ ಫ್ರೈ ಆಪಿನ ಬೊಡ್ಚಿ ಒಂಜಿ 2 ಮಿನಿಟ್ಸ್ ಫ್ರೈ ಆಂಡ ಯಾವು ಪನ್ನೀರ್ ಫ್ರೈ ಮಂದೆ ತೊಂಡತೆ ಗೈಸ್ ಅವೇ ನೆಕ್ ಬಾಜಾನಾಗಿತ್ತೆ ನೀರುಳ್ಳಿ ಪಾಡೊಂದುಲ್ಲೆ ನೀರುಳ್ಳಿ ಒಂಚೂರು ಫ್ರೈ ಆವಡು ಯಾನೊಂದು ಒಂಜಿ ಮೀಡಿಯಂ ಸೈಜ್ ನೀರುಳ್ಳಿದೆ ತೊಂದಿದೆ ಪಂಡ 200 ಗ್ರಾಮ್ಸ್ ತೊಂದಿನತೆ ಸೊ ಐಕ್ ಬೋಡಾದು ಒಂಜಿ ಮೀಡಿಯಂ ನೀರುಳ್ಳಿದೆ ತೊಂದೊಂದುಲ್ಲೆ ಆನಿಯನ್ ಚೂರು ಫ್ರೈ ಆಯಿನೆ ಟೊಮೆಟೊ ಪಾಡೊಂದುಲ್ಲೆ ಒಂಜಿ ಟೊಮೆಟೊ 2 ಶೋಕು ಫ್ರೈ ಆವಡು ಚೂರು ನೀರ್ ಪಾಡೊಂದುಲ್ಲೆ ಗೈಸ್ ದಾಯ್ ಪಂಡ ಟೊಮೆಟೊ ಪೂರ ಸ್ಮೂತ್ ಆಯರೆ ಟೊಮೆಟೊ ಪೂರ ಸ್ಮೂತ್ ಆಂಡ ಗ್ರೇವಿ ಒಂಚೂರು ಶೋಕ್ ಟೇಸ್ಟ್ ಬರ್ಪುಂಡು ಪನ್ಪೆ ಪಂಡೇರು ಸೊ ಐಕ್ ಚೂರು ನೀರ್ ಪಾಡೊಂದುಲ್ಲೆ ನೆಕ್ಕೆ ಬೋಡಿತ್ತಂಡ ಈ ಮಿಕ್ಸರ್ ಮಂದತೆ ನಮ್ಮ ಈ ಮಿಕ್ಸರ್ನ ಪಾಡ್ದು ಗ್ರೈಂಡ್ ಮನ್ಪೊಲಿ ಗ್ರೈಂಡ್ ಮಂತಂಡ ಅವು ಐತ ಪಜ್ಜಿ ಸ್ಮೆಲ್ ಪೋಪುಂಡಿಗೆ ಪ್ಲಸ್ ಎಡ್ಡೆ ಆಪುಂಡು ಪನ್ಪೆರ್ ಬಟ್ ಎಂಕ್ ಅವು ಯಾ ಮಲ್ಪುಜಿ ಅಂಚದ ಪಂಡ ಏನ್ ಫಸ್ಟ್ ಟೈಮ್ ಟ್ರೈ ಮಂತೊಂದುಲ್ಲೆತೆ ನಾನು ಒಂಜಿ ರಡ್ಡ ಆಪಿನ ಬೊಡ್ಚಾವು ಪೋದು ಅದೇ ಸೊ ಒಂಚದ ಯಾನ್ ಇಂಚ ಮಂತೊಂದುಲ್ಲೆ ಸೊ ಒಂಚೂರು ಸ್ಮೂತ್ ಆವಡು ಟೊಮೆಟೊ ನೀರುಳ್ಳಿ ಒಂಚೂರು ಒಂದು ಆವಡ ಇಡ್ಬೊಕ್ಕ ಐಕ್ ಕ್ಯಾಶ್ಯೂ ಪಾಡ್ರೆಂಡು ಪನ್ನೀರ್ದ ಕರಿ ಫಸ್ಟ್ ಟೈಮ್ ಟ್ರೈ ಮಂತೊಂದುಲ್ಲೆ ಗ್ರೇವಿ ತೂಕ ಇಂಚ ಬರ್ಪುಂಡು ಗೊತ್ತು ಜೆಂಕ್ ಎಡ್ಡೆ ಉಂದಿ ಯಾನ್ ಎನ್ನುದೆ ಬೊಕ ಗೊತ್ತುಜಿ ತೂಕ మీరు హస్బెండ్ ఉల్లేరతేన్న ఆ టేస్ట్ మన పనిపేరు ఒక 5 థమ్స్ అప్ అత్తు వాయిస్ బరోడు ఓకే ಗೈಸ್ ಮುಲ್ಪ ಟೊಮೆಟೊ ನೀರುಳ್ಳಿ ಪೂರ ಎಡ್ಡೆ ಸ್ಮ್ಯಾಶ್ ಆತಂಡು ಸೊ ನಿಕ್ಕಿತ್ತೆ ಒಂಜಿ 4 ಐನೆ ತಾತಿ ಕ್ಯಾಶ್ ಪಾಡೊಂದುಲ್ಲೆ ಪಂಡ ತಿಕ್ ಬರ್ಪುಂಡು ಗ್ರೇವಿ ಕ್ಯಾಶ್ ಪಾಡೊಂತೆ ತಿಕ್ ಬರ್ಪುಂಡು ಗ್ರೇವಿ ಸೊ ಐಕಾದ ಕ್ಯಾಶ್ ಪಾಡೊಂದುಲ್ಲೆ ಕ್ಯಾಶ್ ಪಾಡ್ದು ಚೂರು ಫ್ರೈ ಆಂಡ ಯಾವು ಕ್ಯಾಶುನು ನೀರುಡು ಪಾಡ್ದು ನೆನೆಪದಿ ಓಡ್ಪುರದ ಆಲೆಜ್ಜಿ ನೆಕ್ಕೆ ಡೈರೆಕ್ಟ್ ಪಾಡಿರಂಡಲ್ಲ ಯಾವುದು ಸೊ ಇತ್ತೆ ಯಾವು ಗ್ಯಾಸ್ ಆಫ್ ಮಲ್ತೊನ್ಗ ಒಂದೇನಿತ್ತೆ ಗ್ರೈಂಡ್ ಮಂತೊಂದೆ ತೊನ್ಗ ಚೂರು ಚೌಲಿ ಐನೆ ಗ್ರೈಂಡ್ ಮಂದೆ ತೊನ್ಗ ಇತ್ತೆ ಯಾವು ಗ್ಯಾಸ್ ಆಫ್ ಮನ್ಪುಗ ಸೊ ಒಂದಿತ್ತೆ ನನ್ನ ಚೂರು ಚೌಲಿ ಐನಿ ಗ್ರೈಂಡ್ ಮಂದೆ ತೊಂಡ ಓಕೆನಾ ಗೈಸ್ ಇತ್ತೆ ಗ್ರೇವಿ ಮನ್ಪೆರೆ ಒಂಜಿ ಸ್ಪೂನ್ ದಾತ್ ಬಟರ್ ಪಾಡೊಂದುಲ್ಲೆ ಸೊ ಒಂಜಿ ಸ್ಪೂನ್ ಬಟರ್ ಅಂಚೆನೆ ಒಂಜಿ ಸ್ಪೂನ್ ದಾತ್ ತುಪ್ಪ ಮಸ್ತ್ ಬುಡ್ಚಿದೆ ಪಂಡ ಎಕ್ಕಡ್ಲ ಪಾಡ್ದನತಿ ಇಜ್ಜಿ ಒಂಜೇ ಸ್ಪೂನ್ ಐನಿ ಒಂಜಿ ಸ್ಪೂನ್ ಬಟರ್ ಒಂಜಿ ಸ್ಪೂನ್ ತುಪ್ಪ ಪಾಡ್ಯೆ ನೆಕ್ಕಿತ್ತೆ ನಮ್ಮ ಪಲಾವಿರೆ ಉಂಡತಿ ಸೊ ಪಲಾವಿರೆನ್ ಪಾಡೊಂದುಲ್ಲೆ ಐಡ್ ಬೊಕ್ಕ ಒಂಜಿ 4 ತಾತ ಎಡೆ ಮುಂಚಿ ಐಡ್ದಕ್ಕ ರಡ್ಡ್ ಕಟ್ ಮಂದಿನ ಕಾಯಿ ಮುಂಚಿ ಉಂಡತಿ ಅವೇನ್ ಪಾಡ್ದು ಗ್ರೀನ್ ಚಿಲ್ಲಿ ಕಾಯಿ ಮುಂಚಿ ತುಳುಟು
ಅವೇನ್ ಪಾಡ್ದು ಒಂಚೂರು ಮಿಕ್ಸ್ ಕೊರೊಂದುಲ್ಲೆ. ಟೂ ಟೇಬಲ್ ಸ್ಪೂನ್ ಆತ್ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ 2 ಆತ್ 1 ಟೇಬಲ್ ಸ್ಪೂನ್ ಯಾವು ಮಸ್ತ್ ಸ್ಮೆಲ್ ಬರ್ಪುಂಡವು. ಸೊ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಪಾಡೊಂದುಲ್ಲೆ. ಸೊ ಮತ್ತೆ ಫ್ರೈ ಮನ್ಪುಗ ಚಟಾಪಟ ಚಟಾಪಟ ಪನ್ಪುಡು. ಇತ್ತೆ ಗ್ರೈಂಡ್ ಮಂದೆತ ಒಂದಿನ ಆನಿಯನ್ ಟೊಮೆಟೊ ಬೊಕ್ಕ ಕೊರಂಟ್ ಪಾಡ್ದು ಫ್ರೈ ಮಂತೈತೆ ಐತ ಪೇಸ್ಟ್ ಪಾಡೊಂದುಲ್ಲೆ. ಒಂತೆ ಫ್ರೈ ಆವಡ್ ಗೈಸ್ ಒಂದು. ಪಜಿ ಸ್ಮೆಲ್ ಪೂರ ದಾಳ ಪೋಡುದಿದ್ದಿದೆ ಪಂಡ ನಮ್ಮ ಆಲ್ರೆಡಿ ಇಂದೇನು ಫ್ರೈ ಮಂತದೆ ಗ್ರೈಂಡ್ ಮಂದಿನತೆ. ಸೊ ಇತ್ತೆ ಇಂದು ಕೊಜ್ಜಾಪು ಮುಂಚಿದ ಪೊಡಿ ಜೀರಾ ಪೌಡರ್ ಪೂರ ಪಾಡ್ದೊಂಜಿ ಮಿಕ್ಸ್ ರೆಡಿ ಮಂತಿತ್ತತೆ ಅವೇನ್ ಪಾಡೊಂದುಲ್ಲೆ. ಐನಾತ್ ಗ್ಯಾಸ್ ಇಲ್ಲಿ ಎಡೆದಿಲ್ಲಿ. ಒಂಚೂರು ಫ್ರೈ ಆವಡ್ ಗೈಸ್ ಇತ್ತೆ ನಮ್ಮ ಮಿಕ್ಸಿ ತೆಕ್ಕಿನ ನೀರು ಪಾಡ್ಗ ಒಂಚೂರು ಗೈಸ್ ನಿಕ್ಕಿತ್ತೆ 1 ಟೇಬಲ್ ಸ್ಪೂನ್ ದಾತ್ ಗರಂ ಮಸಾಲ ಪೌಡರ್ ಪಾಡೊಂದುಲ್ಲೆ. ಗರಂ ಮಸಾಲದ ನಮ್ಮ ಪೀಸಸ್ ಪುರದಾಲ ಪಾಡ್ದತೆ ಸೊ ಅಂಚದ ಪೌಡರ್ ಪಾಡೊಂದುಲ್ಲೆ. ಗರಂ ಮಸಾಲ 1 ಟೇಬಲ್ ಸ್ಪೂನ್ ದಾತ್. ಉಪ್ಪು ಆಡ್ ಮಂತೊಂದುಲ್ಲೆ. ಉಪ್ಪು ತೂತ್ ಪಾಡ್ಲೆ ಬಿಕಾಸ್ ನಮ್ಮ ಪನ್ನೀರ್ ಮ್ಯಾರಿನೇಟ್ ಮನ್ಪುನಾಗ ಉಪ್ಪು ಪಾಡ್ದ. ಸೊ ತೂತ್ ಪಾಡ್ಲೆ ಉಪ್ಪು. ಶೋಕು ನಮ್ಮ ಇದು ಪೌಡರ್ ಪೂರ ಪಾಡ್ದತೆ ಐತ ಸ್ಮೆಲ್ ಒಂಚೂರು ಪಾಡು ಆತ್ನೆಟ ಕುದಿಪಾಗೊಂದೇನು ಒಂಚೂರು ಎಣ್ಣೆ ಪೂರ ಆಯಿಲ್ ಪೂರ ಮಿತ್ ಬರಡು. ಆಯಿಲ್ ಪಂಡ ಗೀ ಬೊಕ್ಕಂದು ಪಾಡ್ದತೆ ನಮ್ಮ ಇಟೆ ಆಯಿಲ್ ಒಲ್ಪಲ ಆಡ್ ಮಂದಿಜ ಗೀ ಬೊಕ್ಕೊಂದು ಒಂಚೂರು ಮಿತ್ ಬರಡು. ಸೊ ಆತ್ನೆಟಂದು ಕುದಿಯಡು ಗೈಸ್. ನಮ್ಮ ಗ್ರೇವಿ ಕೊದಿ ಬರೊಂದುಂಡು ಒಂದೇ ಗಳಗಳ ಗಳಗಳ ಅಂದ್. ಸೊ ಇತ್ತೆ ಪನ್ನೀರ್ ಆಡ್ ಮನ್ಪುಗ. ಪನ್ನೀರ್ ಆಡ್ ಮಂತದ ಜಾಸ್ತಿ ಕೊದಿಪಾಯರ್ ಇಜ್ಜಿ. ಗೈಸ್ ಇತ್ತೆ ಪನ್ನೀರ್ ಗ್ರೇವಿ ಆಲ್ಮೋಸ್ಟ್ ರೆಡಿ ಆತಂಡಿ. ಇತ್ತೆ ನಿಕ್ಕೆನ್ ಕಸೂರಿ ಮೆಂತೆ ಪಾಡೊಂದುಲ್ಲೆ. ಆಕ್ಚುಲಿ ಕಸೂರಿ ಮೆಂತೆ ಪಾಂಡ ಟೇಸ್ಟ್ ಕೊರ್ಪುಂಡು ಮಸ್ತ್. ಮೇನ್ ಇಂಗ್ರೀಡಿಯೆಂಟ್ಸ್ ಉಂದುವೆ. ಆಲ್ಮೋಸ್ಟ್ ನಮ್ಮ ಪನ್ನೀರ್ ಗ್ರೇವಿ ರೆಡಿ ಆಂಡ್ ಗೈಸ್. ಟೇಸ್ಟ್ ಮಂತ್ ತೂಕ ಇತ್ತೆ ಒಂತೆ ಉಪ್ಪು ಖಾರ ಪೂರ ಸರಿ ಉಂಡ ಅಂದು ಇಜ್ಜಿಂಡ ಆಡ್ ಮಲ್ತು ನಾನು ಗೈಸ್. ನಮ್ಮ ಪನ್ನೀರ್ ಗ್ರೇವಿ ರೆಡಿ ಆತುಂಡು. ಸೊ ಫೈನಲ್ ಅದು ಕೊತ್ತಂಬರಿ ಸೊಪ್ಪು ಪಾಡೊಂದುಲ್ಲೆ. ಫೈನಲ್ ಅದು ಕೊತ್ತಂಬರಿ ಸೊಪ್ಪು ಪಾಡಿ. ಸೊ ನಮ್ಮ ಪನ್ನೀರ್ ಗ್ರೇವಿ ರೆಡಿ ಆಂಡ್ ಗೈಸ್. ನಾನು ಟೇಸ್ಟ್ ಮಾಡಿ ಪಂತೇನೆ ಇಂಚೊಂಡು ಓಕೆನಾ. ಸ್ವಲ್ಪ ಪನ್ನೀರ್ ಗ್ರೇವಿ ರೆಡಿ ಉಂಡು ಎಂಚಾತನೊಂದು ಗೊತ್ತುಜಿ ನಾನು ಫಸ್ಟ್ ಟೈಮ್ ಮಲ್ತೀನಿ. ಸೊ ಮಾಮಿ ಉಡೆ ಬೇರೆನ್ನ ಮುಲಿತೆರಿತೆ. ಸೊ ಮಾಮಿಗ್ಲ ಹಸ್ಬೆಂಡ್ಗ್ಲ ಟೇಸ್ಟ್ ಯಾರು ಕೊರ್ಕ ಟೇಸ್ಟ್ ಎಂಚುಂಡು ಪನ್ಪೇರು ತೂಕ ಓಕೆನಾ ದೇ ಬಲೆ ಪೈ. ಅಮ್ಮ నేను టేస్ట్ చూద్దాలనే ఎంచుండు ఇంచి బలే ఇంచి కత్తలేరు ఇంచి బలే నే తింది మనోడు ఎంచుండు సత్య వల్లే సత్య ఎదుండా టేస్ట్ ఉండా టేస్ట్ ఉప్పు కారపురా ಉಪ್ಪು ಸರಿ ಖಾರ ಖಾರಲ್ಲ ಸರಿ ಉಂಡ ಎಡ್ಡ ಪರ್ಸನ್ ಇತ್ತೆ ಕುಡಂಜಿ ಪರ್ಸನ್ ಕೊರ್ಕ ತಿಂದು ಬಂದ್ಬೇರೆ ಅವನ ಪೇಸ್ಟ್ ವಾಶ್ ಪೈರಿಜ್ಜೆ ಬಲಿ ಓಯ್ ಪೇಸ್ಟ್ ವಾಶ್ ಪೋಜಿ ಖಾಲಿ ಇಂಚ ಪತ್ವೇನ್ ಉಂತ್ಲೆ ಗೈಸ್ ಮಕ್ಳೆ ಟೇಸ್ಟ್ ಯಾರು ಕೊರ್ಕ ಪತ್ಲೆ ಇಂಚ ಟೇಸ್ಟ್ ಪನ್ಪೇರೆ ಇಂಚ ಉಂಡು. ಸೊ ಕೈ ಮಾತ್ರ ಎಂಚುಂಡು ಸತ್ಯ
ಸತ್ಯ ಇಟ್ಟಾತಂಡ ಉಪ್ಪು ಖಾರ ಸರಿ ಉಂಡ ಇತ್ತ ಸೀದ ಬಾಬಿ ನೋಡಿ ಉಪ್ಪೆ ಬಾಬಿ ಕೈ ಮಾತ್ರ ತೆಪ್ಪಂದಿ ಸೂಪರ್ ಆತನ ಸತ್ಯ ಕೃಷಿ ಅಲ್ಲ ಓಕೆ ಗೈಸ್ ಯಾನ್ ಪಾಸ್ ಆಯೆ ಪತ್ಲೆ ಗೈಸ್ ಯಾನ್ ಪನ್ನೀರ್ ಗ್ರೇವಿ ಪಾಸ್ ಆಯೆ ಗೈಸ್ ಒಂದು ಪನ್ನೀರ್ ಗ್ರೇವಿ ಎಡ್ಡೆ ಆತನಿಗೆ ಖುಷಿಯ ಒಂದು ಮಸ್ತ್ ಚೋಕಾತನ ಪನ್ ಯಾನ್ ಒಂಚೂರು ಟೇಸ್ಟ್ ಮಾಡ್ಕೊಂಡು ಅಂತಲೇ ಇಂಚಾತನ ತೂಕ ಎಡ್ಡೆ ಆತನು ಎಂಕ್ ಪಂಡ ಯಾನ್ ಮಂದಿ ನಾನು ಎಂಕ್ ಟೇಸ್ಟ್ ಮಾಡ್ತೀನಿ ಎಂಕ್ ಆತ ಟೇಸ್ಟ್ ಗೊತ್ತಾ ಒಂದಿಜ್ಜಿ ಸೊ ಓಕೆ ಎಡ್ಡೆ ಆತಂಡು ಫಸ್ಟ್ ಟೈಮ್ ಅವು ಟ್ರೈ ಮಾಡ್ತೀನತ್ತೆ ಪನ್ನೀರ್ದ ಗ್ರೇವಿ ಚಪಾತಿ ರೋಟಿ ನಾನ್ ಅಂಚ ಪುರ ಎತ್ತಂಡ ಎಡ್ಡೆ ಅವು ಪರಾಟ ಪುರ ಎತ್ತಂಡ ಮಸ್ತ್ ಶೋಕ ಅವು ಗ್ರೇವಿ ತಿಂದ್ರೆ ಸೊ ನೆಕ್ಸ್ಟ್ ಕೂಡ ಓವಾಂಡಲ ರೆಸಿಪಿ ಟ್ರೈ ಮನ್ಪುಗ ಅಂಡ್ ಇನ್ನಿತ ವ್ಲಾಗ್ ಇಷ್ಟ ಆದಿತ್ತಂಡ ಒಂಜಿ ಲೈಕ್ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನಿಕ್ಲ್ನ ಫ್ರೆಂಡ್ಸ್ ನಕ್ಲೊಟ್ಟಿಗೆ ಪೂರ ಶೇರ್ ಮನ್ಪ್ಲೆ ಓಕೆನಾ ನಮ್ಮನ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ನೆಕ್ಸ್ಟ್ ಓವಾಂಡ ಸ್ಪೆಷಲ್ ರೆಸಿಪಿ ತಿಕ್ಕಗ ಮಮ್ಮಿಗೆ ಥ್ಯಾಂಕ್ಸ್ ಪನೋಡು ಬಿಕಾಸ್ ಒಂದು ರೆಸಿಪಿ ಪಂದ್ ಕೊರ್ನ ಆರೆಂಕ್ 2 ಮಣಿಕೆ ಎಂದಿತ್ತೆ ಇಂಚ ಮಲ್ಪುನಿ ಎಂದು ಸೊ ಅಂಚಾದ್ ಅರ್ಪ ನಿಂತೆ ಅರೆಗೆ ಪೋದು ಥ್ಯಾಂಕ್ಸ್ ಪನೋಡು ಸೊ ನಮ್ಮನ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ಆತ್ನೆ ಟಾಟಾ ಬಾಯ್ ಸಿ ಟೇಕ್ ಕೇರ್.